ನಮಸ್ತೆ ಬಂದಲೆ ನಮ್ಮ ಇನಿ ಕಾರಿಂಜೇಶ್ವರ ಕ್ಷೇತ್ರಡುಲ್ಲ ಬನ್ನಗ ಜೋರು ಬರ್ಸೆತ್ತಣ್ಣ ಅಂಚ ಸ್ಟಾರ್ಟಿಂಗ್ ಸಾದಿದ ಪೂರ ವಿಡಿಯೋ ದೆಪ್ಪರೆಗೆ ಆತುಜಿ. ಸೊ ಎಂಕುಲು ಮೂಲುಲ್ಲ ಇತ್ತೆ ಕಾರಿಂಜೇಶ್ವರ ಕ್ಷೇತ್ರಡ್ ಓಲ್ ತೂಜುನತೆ ಅಲ್ಲುಂಡು ಟೆಂಪಲ್ ತುದಿಟ್ ಮೂಲು ಮುಲ್ತುಡ್ದು ಪೋರೆ 600 ಮುಟ್ಲುಂಡು. ನನ ಪೋಡು ಎಂಕ್ ಸುಮಾರು ವರ್ಷದ ಪಿರಾನೆ ಎಂಕ್ ಬರೋಡು ಪಂಡ ಒಂಜಿ ಡ್ರೀಮ್ ಇತ್ತುಂಡು ಇಡೆಗ್ ಬರೋಡು ಬಂದು ಒಂದು ಫಸ್ಟ್ ಟೈಮ್ ನಾನು ಬರೋದಿಲ್ಲ ಮಸ್ತ್ ಖುಷಿ ಆವೊಂದುಂಡು. ತೂಕ ಟೆಂಪಲ್ ಎಂಚ ಉಂಡು 600 ಮುಟ್ಲುನು ಒಂದು ಮಲ್ತು ಪೋಡು ತೂಕ ಶಿವನ್ ತೂವರೆಗ್ ಪೊಕ. ಅವಲ ಇನಿ ವೆದರ್ ಮಸ್ತ್ ಎಡ್ಡೆ ಉಂಡು, ಲೈಟ್ ಅದು ಬರ್ಸ ಬರೋದುಂಡು ಬೊಕ ಸುತ್ತ ಓಲು ತೂ ಪಚ್ಚ ಪಚ್ಚ ಕಲರ್ದ ಕಣ್ಣಗ್ ಬೂರುಂಡು. ತುಳುನಾಡದ ಭೂಕೈಲಾಸ ಪಂಡದೆ ಪ್ರಸಿದ್ಧಿ ಪಡೆಯಿನ ಪಚ್ಚ ಪಜುರದ ಐಸಿರದ ನಡುಟು ರುದ್ರ ರಮಣೀಯ ಏಕಶಿಲಾ ಕಲ್ಲುಡು ಶಿವ ಪಾರ್ವತಿ ಅಂಚನೆ ಮಹಾಗಣಪತಿ ದೇವರ ನೆಲೆಯಾಯಿನಂಚಿನ ಈ ಪುಣ್ಯದ ಮಣ್ಣು ಒಂದು ಕಾರಿಂಜ ಕ್ಷೇತ್ರ. ಇನಿ ಎಂಕಲ್ ನೊಟ್ಟು ಒಂಜಿ ಸ್ಪೆಷಲ್ ಮೆಂಬರ್ ಉಲ್ಲೇರ್. ಸ್ಪೆಷಲ್ ಪಂಡ ಅಗಲ ಎಂಕಲ್ ನೊಟ್ಟು ಫಸ್ಟ್ ಬರ್ಪೀನಿ ಅಂಚಾದ್ ಪಂಡ ಅಂಚಾದ್ ಫಸ್ಟ್ ಸ್ಪೆಷಲ್ ಪನ್ನಿ ಎನ್ನ ಹಸ್ಬೆಂಡ್ ಬೊಕ್ಕ ಎನ್ನ ರಡ್ನೆದ ಅಣ್ಣ ಅಂಚ ಅಲ್ಲುಲ್ಲೇರ್ ಅಗಲು ವಿಡಿಯೋದ ಎದುರು ಬರ್ಪಿನಿ ಕಮ್ಮಿ ವಿಡಿಯೋಸ್ ಫೋಟೋಸ್ ಪಂಡ ಒಂತೆ ಪಿರ ಆಗಲ್ಲ ರಡ್ ಜನಲ ಸೊ ಅಲ್ಲುಲ್ಲೇರ್. ವೈಟ್ ಕಲರ್ ಶರ್ಟ್ ಪಾಡ್ನಾರೆ ನಮ್ಮ ರಡ್ನೆದ ಅಣ್ಣ ಇಂಚಿದಾರೆ ನನ್ನ ಹಸ್ಬೆಂಡ್. ಗದಾತೀರ್ಥ ಪಂಪುನ ಈ ಕೆರೆನು ಭೀಮೆ ತನ್ನ ಗದೆನು ಊರ್ದು ಮಲ್ತಿನ ಪಂಪುನ ಒಂಜಿ ಪ್ರತೀತಿ ಉಂಡು. ಒಂದು ದೇವಸ್ಥಾನಕ್ಕೆ ಪೋಯರೆಗೆ ಸ್ಟಾರ್ಟಿಂಗ್ ಪಾಯಿಂಟ್ ಎನ್ನ ಮೆಗ್ಗೆಲ ಬಾವೆರ್ಲ ಅಲ್ಪ ಮಿತ್ತುಡುಲ್ಲೆರ್. ಎಂಕಲ್ ಮುಲ್ಪ ಪೋರೆ ಪಿದಡ್ದ 600 ಮುಟ್ಲುಂಡು ಒಂಜಿ ಅರ್ಧ ಮುಕ್ಕಾಲ್ ಗಂಟೆ ಬೋಡಾವು ಆರಾಮ್ಸೆ ಪೋಯಿ. ಸುಮಾರು ಆಜಿನೂದು ಮುಟ್ಲು ಉಪ್ಪುನಂಚಿನ ಈ ಕಾರಿಂಜೇಶ್ವರ ಬೆಟ್ಟ ಸಮುದ್ರ ಮಟ್ಟದ್ದು ಸುಮಾರು 1,500 ಫೀಟ್ ಎಪ್ಪರಡುಂಡು. ಮುಲ್ತ ವೆದರ್ ಮಸ್ತ್ ಎಡ್ಡೆ ಉಂಡು. ಎಂಕ್ ಇಂಚಿನ ವೆದರ್ ಪೂರ ಮಸ್ತ್ ಇಷ್ಟ ಪಂಡ ನಮ್ಮ ಊರುಡು ಪೂರ ಕಮ್ಮಿ ಇಂಚಿನ ತೂವರೆ ಸಿಕ್ಕುನು. ಸೊ ವೀಕೆಂಡ್ ಅಂಚಾದ್ ಇಡೇ ಬತ್ತಿನ ಕೂಡಲ ಖುಷಿ ಬೊಕ್ಕ ಮೂಲು ಬರ್ಸ ಬರ್ನಾಗ ಮುಟ್ಲು ಜಾರುಂಡು ಪಂದಿನ್ನುಂಡು ಫೋನಾಗ ಮಸ್ತ್ ಜಾಗ್ರತೆ ಇಡ್ಬೋದು ಕಾರು ಜಾರುಂಡು ಎಂಕಲೆಗ್ ಇತ್ತೇನೆ ಸಾಕ ಒಂದುಂಡು. ಮಿತ್ತು ಪೋಯ್ಬೇಕು ಅವರ ವ್ಯೂ ತೋಚ್ಪವೆ ಮಸ್ತ್ ಎಡ್ಡೆ ಉಂಡು ಮಲ್ತ ಸುತ್ತದ ವ್ಯೂ. ಮೂಲು ಮಂಕೀಸ್ ಬಾರಿ ಯೂನಿಫಾರ್ಮ್ ಉಡ್ಕುಲ್ದುಂಡು 1 by 1 ಮಸ್ತ್ ಖುಷಿ ಆಪುಂಡು ಮಾರೆ. ಅಣ್ಣವಂತೆ ಬೋಡಿಗೆಲ ಒಂದುಂಡು ಗುರಾಯಿ ಸುತ್ತು ಒಂದುಂಡು. ಸೊ ಕಿನ್ನ ಮಲ್ಲ ಪೂರಲ ಉಂಡು ಮೂಲು ಮುಲ್ತ ವ್ಯೂಸ್ ವರ ತೋಚ್ಪವೆ ತೆಲೆಗೆ ಇಂಚ ಉಂಡು ಬಣ್ಣದ ಮಸ್ತ್ ಎಡ್ಡೆ ಉಂಡು. ಮೂಲು ಬರನ್ನಗಲ್ ವರ ವಿಸಿಟ್ ಕೊರ್ಲೆ ಮಸ್ತ್ ಎಡ್ಡೆ ಪ್ಲೇಸ್. ಎಕಡೆ ಎಂಕಲ್ ಕೈಕಾರ್ ದಿನ ಪ್ಲೇಸ್ ಸ್ವಲ್ಪ ತೋಜುಂದುಂಟು ಪಿರಾಡು. ಮೂಲು ಪ್ರೀ ವೆಡ್ಡಿಂಗ್ ಶೂಟ್ಲ ಅವೊಂದುಂಡು ದೇಪಣ್ಣ ಮಸ್ತ್ ಎಡ್ಡೆ ಉಂಡು ಪ್ಲೇಸ್ ಅಂಚ ಅದು ಏರಂಡಲ ವೆಡ್ಡಿಂಗ್ ಶೂಟ್ ಮಲ್ಪುನಾಗಲು ಮಲ್ಪುಲು ದೇಪಣ್ಣ ಮಲ್ತೊಂದುಲ್ಲೇರು. ಸೊ ಅಂಚದ್ ಪಂಡೆ
ನನ್ನೆಲ್ಲ ಸುಮಾರು ಮಿತ್ತು ಪೋರೆಗೊಂಡು ಅಂಚ ಪೋಂದಿಲ್ಲ. ಮೂಲು ಬರ್ನಾಗ ಬರ್ಸ ಸ್ಟಾರ್ಟ್ ಆಪಿನ ಟೈಮಿಗೆ ಬರೋಡು ದೇಕ್ ಪಂಡ ವ್ಯೂಸ್ ಎಡ್ಡೆ ತೂವರೆ ಸಿಕ್ಕೊಂಡು 4 ಸೈಡ್ಸ್ ಮಸ್ತ್ ಎಡ್ಡೆ ವ್ಯೂಸ್ ಸಿಕ್ಕೊಂಡು ಐಕೋಸ್ ತೂವರೆಲ್ಲ ಮಸ್ತ್ ಖುಷಿ ಆಪುಂಡು. ಅವೆ ಮಸ್ತ್ ಜಮ್ಮುದ ಟೈಮ್ ಬತ್ತಂಡ ಮಿತ್ ಬರ್ರೆಗ್ಲ ಅಂತೆ ಒಂದು ಅವು ಬೊಕ್ಕ ವ್ಯೂಸ್ ಆತು ತಿಕ್ಕನ್ ಪಂಡ ಹೆಂಕೇನು. ಕಾರಿಂಜೇಶ್ವರ ದೇವಸ್ಥಾನ ಓ, ಪೋಪುನ ನಿಜ. ಸಾದಿಡ್ ಪಾರ್ವತಿ ದೇವಿನ ದೇವಸ್ಥಾನ ಉಂಡು. ಅಡೆಗೆ ಬರವಲ್ಲ ಪೋದು ಕೈ ಮುಗಿದು ಬೊಕ್ಕ ಮೆತ್ತು ಪೋಂದಿಲ್ಲ. ಎಂಕಲ್ ಫಸ್ಟ್ ಬರ್ನಾಗ ಅಲ್ಲಿ ಫಸ್ಟ್ ಡೇ ಬಟ್ಟೆ ವಿನಾಯಕ ದೇವಸ್ಥಾನ ಸಿಕ್ಕೊಂಡು ಐತ ಲೆಫ್ಟ್ ಸೈಡ್ ಪಾರ್ವತಿ ದೇವಿನ ದೇವಸ್ಥಾನ ಎಂಕಲ್ ಎಕಡೆ ಪೋದಿತ್ತ ಆ ದೇವಸ್ಥಾನಕ್ಕೆ ಅವಡ್ ಬೊಕ್ಕ ಇತ್ತೆ ಕಾರಿಂಜೇಶ್ವರ ದೇವಸ್ಥಾನ ಪೋಂದುಲ್ಲ. ನಮ್ಮ ಆಲ್ಮೋಸ್ಟ್ ದೇವಸ್ಥಾನದ ಮುಟ್ಟ ಬತ್ತ ನನ್ನ ಪಿರೋಡು ಒಂತ ಉಂಡು ದೇವಸ್ಥಾನಕ್ಕೆ ಪೋಯಿರ ಪಿರೋಡು ತೋಜೊಂದುಂಡು ದೇವಸ್ಥಾನ. ಮೂಲು ಈತ್ ಮಿತ್ ಬತ್ತಂಡಲ ಒಂಜಿ ಆಯಾಸ ಉಂದಾಂಡಲ ಕಣ್ಣುಗ್ ಮಸ್ತ್ ವ್ಯೂಸ್ ಮಸ್ತ್ ಎಡ್ಡೆ ಉಂಡು ವರ ಅಂತ ತೋಚ್ಪಾವೆ ವ್ಯೂಸ್ ತೂಲೆಗೆ. ನಮ್ಮ ಇತ್ತೆ ಆಲ್ಮೋಸ್ಟ್ ದೇವಸ್ಥಾನದ ಕೈತಲ್ ಬತ್ತ ನಮ್ಮ ಪಿರೋಡು ತೋಜೊಂದಿಪ್ಪು ನಾವು ದೇವಸ್ಥಾನ. ಮೂರು ಬತ್ತ ಸಾಕು ಇಡ ಮುಟ ಬತ್ತ ನನ್ನ ಒಂತೆ ಒಂದು ದೇವಸ್ಥಾನ ಬಲ್ಲೆ ದೇವಸ್ಥಾನದ ಉಲಾಯ್ಪೋಯ್. ನಮ್ಮ ಇತ್ತೆ ಕಾರಿಂಜೇಶ್ವರ ದೇವಸ್ಥಾನದ ಎದುರು ಬತ್ತ ಇತ್ತ ಒಳ್ಳೆ ಪೋಡು ಇತ್ತೆ ಬತ್ತ ಒಂದು ಅರ್ಧ ಗಂಟೆ ಆಂಡು ಬತ್ತ ಸಾಕು ಆಂಡು ಆಂಡ ಮೂಲ್ ಬರ್ನಾಗ ಏನಾನ ಮಿತ್ತು ಬರ್ನಾಗ ಏನಾನ ಒಂಜಿ ಆತು ಆಯಾಸಡ್ ಬತ್ತಂಡಲ ಮೂಲ್ ಬತ್ತಿ ಬೊಕ್ಕ ಏನಾನ ಒಂಜಿ ಆಯಾಸ ಪೂರ ಪೋಯ್ಲಕ್ಕ ಫೀಲ್ ಆಪುಂಡು ಇತ್ತೆ ನಾನು ಉಲಾಯ್ ಪೋಡಾತೆ ತುಕ.
ಧೈರ್ಯದ ತುಡರಲ ಶಿವ ಶಿವ ಓಂಕಾರನೇ ಹರ ಹರ ವೀರಭದ್ರನೇ ಮಹದೇಶ ಜಗದೀಶ ಪರಮೇಶ ಸರ್ವೇಶ ನಮ್ಮ ಊರ ಜಾತ್ರೆ ಗೌಜಿ ತೇರು ತುಳುವ ನಾಡ ಮುಗುಳಿ ಕಲಶ ಏರು ಶ್ರೀಕಾರಿಂಜೇಶ್ವರ. ಸಮುದ್ರ ಮಟ್ಟದ್ದು ಸುಮಾರು 1500 ಫೀಟ್ ಎತ್ತರ ಎಪ್ಪನಗ ಸ್ವರ್ಗದ ಬಾಕಿಲಿಗೆ ಎತ್ತಿನ ಅನುಭವ ಆಪುಂಡು. ಪ್ರಕೃತಿ ಅಪ್ಪೆನ ಐಸಿರ ತೂದು ಮನಸ್ಸು ಉಲ್ಲಾಸ ಆಪುಂಡು. ಪಚ್ಚ ಪಜುರದ ಐಸಿರದ ಈ ಪ್ರಕೃತಿ ತೂಪುನನೇ ಒಂಜಿ ಪೊರ್ಲು. ಈ ಕ್ಷೇತ್ರಗೂ ಸುಮಾರು 4 ಯುಗದ ಇತಿಹಾಸ ಉಂಡು. ಸತ್ಯಯುಗಡು, ರೌದ್ರಗಿರಿ, ದ್ವಾಪರಯುಗಡು, ಭೀಮಶೈಲ, ತ್ರತಾಯುಗಡು, ಗಜೇಂದ್ರಗಿರಿ ಅಂಚನ ಇತ್ತದ ಕಲಿಯುಗಡು ಕಾರಿಂಜಾ ಪಂಪುನ ಪುದರುಂಡು. ಮುಲ್ಪ ಶಿವ ಪಾರ್ವತಿ ದೇವಿ ಒಂಜೇ ಬೆಟ್ಟಡು ನೆಲೆ ಆತಂಡಲ ಸಪರೇಟ್ ದೇವಸ್ಥಾನ ಉಂಡು. ವರ್ಷಡು ಒಂಜೇ ದಿನ ಭೇಟಿ ಆಪುನು, ಅವು ಮಹಾಶಿವರಾತ್ರಿದ ದಿನದಾನಿ. ಕಣ್ಣಾರೆ ತೂವೊಡು ಜಗದೀಶನ ಕಾರಿಂಜ ಕ್ಷೇತ್ರದ ಪರಮಾತ್ಮನ ಕಣ್ಣಾರೆ ತೂವೊಡು ಜಗದೀಶನ ಪಾಪನ ಕಳೆ ಪುನಾಗಧ ತೀರ್ಥ ಕೆರೆ ಪುಡೇಟ್ ಶಿವ ಶಿವ ಓಂಕಾರನೇ ಹರ ಹರ ವೀರಭದ್ರನೇ ಪಾರ್ವತಿ ದೇವಿಲ ಉಂದಿನ ಮಣ್ಣ ಮದೇಟ್ ಶಿವ ಶಿವ ಓಂಕಾರನೇ ಹರ ಹರ ವೀರಭದ್ರನೇ. ಮುಲ್ ತುವೊಂದಿಪ್ಪುನು ಹಂದಿಕೆರೆ ಒಂದೇನು ಅರ್ಜುನ ಹಂದಿಗು ಬಾಣ ಬುಡ್ದು ಆತಿನ ಪಂಪುನ ಪ್ರತೀತಿ ಉಂಡು. ಭೀಮೆ ತನ್ನ ಉಂಗುಷ್ಟ ಊರ್ದು ಆತಿನಂಚಿನ ಈ ಜಾಗೆ ಒಂದುವೆ ಉಂಗುಷ್ಟ ತೀರ್ಥ. ವರ್ಷ ಇಡೀ ನೀರು ಉಪ್ಪುನಂಚಿನ ಈ ಅದ್ಭುತ ಜಾನು ತೀರ್ಥನ್ ಭೀಮೆ ತನ್ನ ಮೊಣಕಾಲು ಊರ್ದು ಮಲ್ತಿನ ಜಾಗೆ ಪಂಪುನ ಪ್ರತೀತಿ ಉಂಡು. ಮುಲ್ತುಡ್ದು ಪ್ರತಿನಿತ್ಯ ನೀರನ್ನು ಪತನು ಪೋದು ಕಾರಿಂಜೇಶ್ವರನ ಪೂಜೆಗೆ ಉಪಯೋಗ ಮಲ್ಪುವೆರು. ನಮಸ್ತೆ ಬಂದಿಲ್ಲ ನಮ್ಮ ದೇವಸ್ಥಾನದ ಒಲ ಪೋದು ಬತ್ತ ಮೂಲ ಪೆರೋಡ್ ಒಂಜಿ ವ್ಯೂ ಪಾಯಿಂಟ್ ಉಂಡು ಅಡಿಗೆ ಪೋಂದುಲ್ಲ ಐತೆ. ವ್ಯೂ ಪಾಯಿಂಟ್ ಮಸ್ತ್ ಎಡ್ಡೆ ಉಂಡು ಬಟ್ ಕ್ಯಾಮರಾಡ್ ಆತ್ ಕ್ಲಿಯರ್ ಆದ್ ಬರ್ಪುಂಡ ಇಜ್ಜ ಗೊತ್ತುಜ್ಜಿ ತೂಕ ಬಲೆ ಪೋಯ್. ಸ್ವಲ್ಪ ಬರ್ಸ ಬತ್ತಿನ ಹಿಡ್ದು ಅವರ ಮಸ್ತ್ ನೀರುಂಡು ಒಟ್ಟಾರೆ ಜಾರದುಂಡು ಅಂಚ ಸುತ್ತು ಸುತ್ತು ಪೋಂದುಲ್ಲ ನಮ ಒಲ್ಪ ಪೂರ ನೀರು ಇಜ್ಜ ಅಲ್ಪ ಕಾರ್ದಿ ಒಂದು ಪೋಂದುಲ್ಲ. ಮುಲ್ ಬರ್ನಾಗ ಜಾಗ್ರತೆ ಬರೋಡು ಹೊರಮಿನೆ ಕಾರ್ ತತ್ತದು ಉನ್ನ ಅನ್ಪಂಡ ಸೀದಾ ತಿರ್ತಿಪ್ಪೋದಂದು ಎನ್ನು ನೆಂಕ್ ಮಸ್ತ್ ಡೀಪ್ ಉಂಡು ಬೊಕ್ಕ ವ್ಯೂ ಪಾಯಿಂಟ್ ತುವೆರೆ ಪೋಂದುಲ್ಲೆ ಬಟ್ ಬರ್ಸ ಬೈದುಂಡು ಅಂಚ ಅದು ಮಸ್ತ್ ಜಾರೊಂದುಂಡು ಮಸ್ತ್ ಜಾಗ್ರತೆ ಪೋಡಾಪುಂಡು.
ಬೊಕ್ಕ ಮಸ್ತ್ ಎಡ್ಡೆ ಉಂಡು ವ್ಯೂ ಪಾಯಿಂಟ್ ಮೂಲು ಸಹ ತೂವೊಲಿ ಮಸ್ತ್ ಎಡ್ಡೆ ಉಂಡು. ತೂವರೆ ರಡ್ಡ್ ಕಣ್ಣಿ ಆವಂದ್ ಕೂಡ ರಡ್ಡ್ ಇತ್ತಂಡ ಎಡ್ಡೆ ಇತ್ತು ಬಂದಿನ್ನು. ನಮ್ಮ ಇತ್ತೆ ವ್ಯೂ ಪಾಯಿಂಟ್ಗೆ ಬತ್ತ ಮುಲ್ ತೂವೊಲಿ ಮಸ್ತ್ ಎಡ್ಡೆ ಉಂಡು ವ್ಯೂ ಪಾಯಿಂಟ್ ಮಸ್ತ್ ಡೀಪ್ಲ ಉಂಡು. ನಮ್ಮ ಬತ್ತಿನ ಸಾದಿ ಅಲ್ಲಿ ತೂವೊಲಿ ಕೈಕಾರ ದಿಕ್ಕಿದಿನ ಕೆರೆ ಬೊಕ್ಕ ಗಾಡಿ ಉಂತಾಯಿನ ಪೂರ ತೋಜುಂಡು. ಮೂಲೊಂಜಿ ಎಡ್ಡೆ ಜಾಗ ಉಂಡು ಬತ್ತುದಂತ ರೆಸ್ಟ್ ಮಲ್ತೊಂದುಲ್ಲ. ಮೂಲೊಂಜಿ ಎಡ್ಡೆ ಉಂಡು ಮಶ್ರೂಮ್ ಟೈಪ್ ಉಂಡು ಜೋರ್ಮಿನಿ ಬರ್ಸ ಬತ್ತನ ಮಶ್ರೂಮ್ ಅಡಿಲೆ ಅಡಿಯೇ ಉಂತೋಲಿ. ಮಿತ್ತು ಪೋರೆ ಮಸ್ತ್ ಬಂಗ ಆಪುಂಡು ಆಂಡ ತಿರ್ತ್ ಬರ್ನಾಗ ಎಡ್ಡೆಡ್ ಪೋಲಿ ಅದ್ ಸಾಕು ಗುತ್ತಾಪುಜ್ಜಿ ಮಿತ್ತು ಪೋದು ಅವ ಶಿವನ ದಯನ ಏನ ಗೊತ್ತುಜ್ಜಿ ಪೋನಾಗ ಮಸ್ತ್ ಆಯಾಸ ಆಪುಂಡು ಬರ್ನಾಗ ದಾಲ ಗೊತ್ತಾಪುಜ್ಜಿ ಖುಷಿಟ್ ಬರೋಲಿ. ಮೂಲೊಂಜಿ ಪಾರ್ಕ್ ಉಂಡು ಒಂತೆ ಪರ್ತು ಮೂಲು ರೆಸ್ಟ್ ಮಲ್ತುದು ನಾನು ನೆಕ್ಸ್ಟ್ ಪಿದಾಡುವ ನಮ್ಮ ಮಿತ್ತು ದೇವಸ್ಥಾನಕ್ಕೆ ಪೋದು ಮಸ್ತ್ ಸಾಕಂಡೆ ಅಂಚ ಮೂಲೊಂಜಿ ಪಾರ್ಕ್ ಇತ್ತಂಡು ಒಂತೆ ರೆಸ್ಟ್ ಮಲ್ತದು ಪೋಯಿ ಪಂಡ್ ಬತ್ತ ಮುಲ್ಪ ಒಂಜಿ ವನ ಉಂಡು ಗಿಡ ಮೂಲಿಕೆ ಪೂರ ಉಂಡಾಯ್ಟ್ ಹೊರ ತೋಚ್ಪಾವೆ ತೋಲೆಗೆ. ಮೂಲು ಓಲು ತೂಂಡಲೆ ನಿಗಲಿಗ್ ಮಸ್ತ್ ಮಂಗ ತೂವರೆ ಸಿಕ್ಕುಂಡು ಐಕ್ಲ ಒಂಜಿ ಪಿರಾವುಕ್ಕುದ ಕತೆ ಉಂಡು. ಅವು ಏನ ಪಂಡ ರಾಮಾಯಣ ಯುದ್ಧ ಆಯಿ ಬೊಕ್ಕ ರಾಮ ಸೀತೆನ ಲೆತೊಂಪೋರೆ ಬರ್ನಾಗ ಅಗಲ್ನೊಟ್ಟು ಮಸ್ತ್ ಕಪಿ ಸೈನ್ಯ ಇಪ್ಪುಂಡಿಗೆ ಐಟ್ ಒಂಜಿ ಪಂಗಡನ ಮೂಲು ಬುಡ್ದು ಪೋಪೆರ್ ಪನ್ಪಿನ ಒಂಜಿ ಪ್ರತೀತಿ ಉಂಡು. ಅಂಚಾದ ಮೂಲು ಓಲ್ ತೂಂಡಲ ಮಂಗ ಬೊಕ್ಕ ಶಿವ ಪಾರ್ವತಿ ದೇವಿ ನೈವೇದ್ಯ ಆಯಿನ ಪ್ರಸಾದನ ಮೂಲು ಕಪಿ ಸೈನ್ಯಗ್ ಪಾಡ್ವೇರು. ಅಂಚ ನಿಗಲ್ ಕಾರಂಜೇಶ್ವರ ದೇವಸ್ಥಾನದ ಅಲ್ಪ ಒಂಜಿ ಕಲ್ಲೆ ಉಂಡು ಐಕ್ ಪ್ರಸಾದ ಪಾಡುನ ನಿಗಲ್ ತೂವೋಲಿ. ನಮ ಇತ್ತೆ ವನ ಭೋಜನ ಗುಹೆಗು ಪೋಂದುಲ್ಲ ಪಾಂಡವೆರು ವನವಾಸಡುಪ್ಪನಗ ಈ ಜಾಗಡಿತ್ತೆರು ಪನ್ಪುನ ಒಂಜಿ ಪ್ರತೀತಿ ಉಂಡು.